ನಲ್ಪ ವರ್ಷದಿಂಚಲ ನಡತೊಂದೆ ಪೋದು ಇಲ್ಲ ಇಲ್ಲಾಗ ಮೀನಿನ ಕೊರಪುನ ಚಿತ್ತನ ಮೀಂದ ಯಾಕುಬಾಕ ಪನ್ಪಿನ ಚಿತ್ತನ ಪುದರ್ ಪುಗಾರ್ತೇನು ಪಡೆಯನ ಚಿತ್ತನ ಯಾಕುಬಾಕಡ ಮೀಂದ ಈ ಬೇರದ ಬಗ್ಗೆ ಎಂಕುಲು ಪಾತಿರಂದು ಬರ್ಕ ಇನ್ನಿತ ಮೀನನ್ನು ಐಸಬಾರ್ದು ಎಲ್ಲೆಗಳ ಮೀನು ಹೌದಲ್ಲಜ್ಜಿ ನಮ್ಮ ಆನೆ ಆನೆ ಬಗ್ಗೆ ಹೇಳು ಬೊಕ್ಕ ಆ ಊರಿಂದ ನಮ್ಮ ಇಂದು ಕನಪೂಜ ಒಂದೇ 100 ರೂಪಾಯಿದ ಮೀನನ್ನು 50 ರೂಪಾಯಿಗೆ ಕಮ್ಮಿ ಕೊಡ್ದು ಆನೆ ಖಾಲಿ ಮಲ್ಪ ಅವನ್ ದೀದ ಮನದನ್ನ ಐಸಬಾರ್ದು ಮಾರು ನಾವು ಸಂಗತಿ ಅಂತ ಇತ್ತು ದುಂಬುದ ರೇಟ್ಗಳ ಇತ್ತೈದ ರೇಟ್ಗಳ ದಾದ ವ್ಯತ್ಯಾಸ ಉಂಟು ದುಂಬು 20 ರೂಪಾಯಿಗೆ ಒಂದಲ್ಲಿ ಭೂತ ಐತಿಕೊಂಡಿರ್ತೀನಿ ಇದರ ರಾಸಿ ಇತ್ತ ಯಾನೆ 20 ರೂಪಾಯಿ ಜಿತ್ತ ಇತ್ತೆಲ್ಲ ಕೂಡ 100 ರೂಪಾಯಿ 50 ರೂಪಾಯಿ ಆಂಡ ಯಾನೆ 30 ರೂಪಾಯಿಗೆಲ್ಲ ಹಾಕಿ ಅಂಡ ಕೊಡ್ಪೆತ್ತಪ್ಪ ಒಂಜಿ ಏರ್ಲ ದಾಲ ಇಜ್ಜಿ ಎಂಕಲೆ ಇಜ್ಜಿ ಕಾಸು ಇಜ್ಜಿ ಒಂಜಿ 30 ರೂಪಾಯಿ ಕೊಡ್ಲ ಬಂಡ ಕೊಡ್ಪೆ ಕಜಿ ಪಾವಡೆ ಯಾಕುಬಾಕ ಇರಡ ತೊಟ್ಟೆ ಇತ್ತನಲ್ಲ ಪ್ರತಿ ಇಲ್ಲ ಪೋನಗಿರ ಕಂಡ ಬಾಜನ ಕಂಡ್ರೆ ಬನ್ಪರ್ಗೆ ಬಾಜನಗೆ ಮೀನು ಬಾಡುವೆ ಅವಲಂತ ತೊಟ್ಟೆಗೆ ಟಾಯ್ಪುರದೆಲ್ಲ ಕಮ್ಮಿ ಇರಬಲ್ಲ ಅದಕ್ಕೆಲ್ಲ ಅಂದಾಜು ಗೊತ್ತಾವಡತ್ತ ಈತ ಕೊರಿಯ ಅಂದ ಅವೇ ಮಾತ ಪನ್ಪೇರು ಈರು ಆನೆ ಇಂಚು ಬಂದು ಇಂದೇಟೆ ನೆಟ್ಟೆ ಇಂದೇಟೆ ಉಲ್ಲಾರಿ ಇರು ಬಾಕಿದಾಕಲು ಮೀನು ಮಾರ್ತದೆ ಅದೆಲ್ಲ ಮಲ್ತೇರು ಅಂದ್ರೆ ಎಂಕ ಬರ್ತಿ ದೇವೇರಿ ಏತು ಕೊರ್ಪೇರು ಆತು ಸೊಲ್ಮೆತು ಒಂದು ಪುನಃ ಚಿತ್ರ ಮಾತ್ರೆಗಳ ನಮಸ್ಕಾರ ನಮ್ಮ ತುಳುವನಾಡದ ಒಂದು ಜಾತು ವಿಶೇಷತೆಯನ್ನು ಐತೆ ಒಟ್ಟಿಗೆ ಸಾಧನೆ ಮಲ್ತೊಂದಿತ್ತಿನ ಚಿತ್ರ ಸಾಧಕನ್ನು ನಿಕ್ಲಿಗೆ ಪರಿಚಯ ಮಲ್ಪನ ಚಿತ್ರ ಎಲ್ಲಿಯ ಪ್ರಯತ್ನ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಇಂಕಲು ಮಲ್ತಂದಿಲ್ಲ ಅಂಚಾದು ನಮ್ಮ ಮೀನು ಮಾರನ ಏನು ಮಾತ್ರ ನಮ್ಮ ತಗೊಂಡುಪ್ಪ ಅವು ಮಾರ್ಕೆಟ್ ಆದಪ್ಪು ಅತ್ತನಾಂಡ ಇಲ್ಲ ಇಲ್ಲಾಗಲೇ ಐತೆ ವಾಹನ ನಂಗೆ ಮೀನು ಮಾರೊಂದು ಬರ್ಪೇರು ಆಂಡ 40 ವರ್ಷದಿಂಚ ಅವನಿಗೆ ತರೇಟ್ ಬಟ್ಟಿನ ತುಂಬೊಂದು ಇಲ್ಲ ಇಲ್ಲಾಗ ಮೀನು ಮಾರನ ಚಿತ್ತನ ಯಾಕುಬಾಕ ಒಲ್ಲೇರು ಗುರುಪುರದ ಯಾಕುಬಾಕನ್ನ ಇಲ್ಲಾಗ ನಾವು ಪೋದು ಬರ್ಕ ಅರಡ ಪಾತೆರ ಕತೆ ಮಲ್ತು ಬರ್ಕ 40 ವರ್ಷದ ಈ ಮೀಂದ ಬೇರದ ಪಯಣನು ಯಾಕುಬಾಕನ ಬಾಯಿರ್ದೇ ಕೇಳಂದು ಬರ್ಕ ಬಲೆ ಯಾಕುಬಾಕನ ಇಲ್ಲಾಗ ಹೋದಾರ ಸೊಲ್ಮೆತು ಒಂದು ಪುಣ ಚಿತ್ರ ಮಾತಿರೆಗ್ಲ ನಮಸ್ಕಾರ ಸೊಲ್ಮೆ ಎಪಿಸೋಡು ಪ್ರತಿ ಒಂದು ಎಪಿಸೋಡು ನಿಕ್ಲು ತಗೊಂಡು ಉಪ್ಪಾರು ಒಂದು ಜಾತ ಕಾರ್ಣಿಕದ ಜಾಗೆ ಅತ್ತನಾಂಡೆ ಎರೌಂಡರಿ ಸಾಧಕ್ಕೆ ಅಂಚಾದು ಸಾಮಾನ್ಯ ಜನಕ್ಲೆಲ್ಲ ಒಂದು ಜಾತ ಜನಕ್ಲಿಗೆ ಪರಿಚಯ ಮಲ್ಪೋಡು ಪಂಚಿತ್ತಿನ ಪ್ರಯತ್ನದ ಮುಖಾಂತರ ಇಂಕಲ್ನ ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನಿ ಯಾಕುಬಾಕನ ಇಲ್ಲಾಗ ನಡೋಡು ಇಂತು ಒಂದುಲ್ಲಾರು ಒಂದು ಯಾಕುಬಾಕನ ದೇವೇರು ಬಂಡ ತಪ್ಪ ಒಂದು ದೇವನಗ ಕರೆನ ಎತೋ ವರ್ಷದಿಂಚ ಮೀಂದ ವ್ಯಾಪಾರ ಮಲ್ಪನ ಚಿತ್ರ ಯಾಕುಬಾಕನ ಇಲ್ಲಾಗ ಇಂಕಲು ಬೈದೇನಿ ಮೀಂದ ವ್ಯಾಪಾರ ಮಾತಿರಲ್ಲ ಮಲ್ತೊಂದು ಉಪ್ಪೇರು ಆಂಡ ಇತ್ಯದ ಕಾಲಘಟ್ಟ ಅನಗ ಜಾತು ಆಧುನಿಕ ಯುಗಟ್ಟು ಮಾತಿರಲ್ಲ ನಂಗೆ ಬೈಕ್ಡು ಅತ್ತನಾಂಡ ಆ್ಯಕ್ಟಿವಾಡು ಅತ್ತನ ಟೆಂಪರ್ಡ್ ಮಾತ್ರ ನಾವು ಮೀನು ಮಾರನೇನು ತಗೊಂಡುಪ್ಪು ಅತ್ತನಾಡ ಒಂದು ಶಾಪ್ ಪಾರ್ದಿತ್ತೆ ಆ ಮೀನು ಮಾರನೇನು ನಮ್ಮ ತೂಪ ಆಂಡ 40 ವರ್ಷದಿಂಚಲ ನಡತೊಂದೆ ಪೋದು ಇಲ್ಲ ಇಲ್ಲಾಗ ಮೀನಿನ ಕೊರಪುನ ಚಿತ್ತನ ಮೀಂದ ಯಾಕುಬಾಕ ಪನ್ಪಿನ ಚಿತ್ತನ ಪುದರ್ ಪುಗಾರ್ತೇನು ಪಡೆಯನ ಚಿತ್ತನ ಯಾಕುಬಾಕಡ ಮೀಂದ ಈ ಬೇರದ ಬಗ್ಗೆ ಎಂಕುಲು ಪಾತಿರಂದು ಬರ್ಕ ಸುರುಕಾದು ನಮಸ್ಕಾರ ಯಾಕುಬಾಕ ನಮಸ್ಕಾರ ತುಲೈ 40 ವರ್ಷದಿಂಚ ನಡ್ತೊಂದೆ ಮೀನು ಮಾರೊಂದಿಲ್ಲ ಪಂಡ ತಪ್ಪ ಒಂದು ಯಾಕುಬಾಕ ಅಂದ ಇತ್ತದ ಕಾಲಡಿ ಒಂಜಾತ ನಂಗೆ ಗಾಡಿ ಉಪ್ಪುಂಡು ಅತ್ತ ನಾನು ಒಂಜಿ ಮೀನ್ದ ಮಾರ್ಕೆಟ್ ಉಪ್ಪುಂಡು ಅಲ್ಪರ್ದು ಆ ಮೀನು ತಿಕ್ಕುಂಡು ಎಂಗ್ಲಿಗೆ ಸಾಮಾನ್ಯವಾದ ಅಣ್ಣ ಇತ್ತೆಗಳು ಇರಿ ನಡ್ತೊಂದೆ ಬೇಲೆ ಮಲ್ತೊಂದಿಲ್ಲ ರತಿ ಒಂಜಿ ಮೀನ್ದ ಬುಟ್ಟಿನ ಬತ್ತೊಂದು ಒಂದು 8 ವರ್ಷದ ಅನುಭವ 40 ವರ್ಷ 42 ವರ್ಷದ ಅನುಭವ ಅನ್ನ 42 ವರ್ಷ ಇಲ್ಲ ದಿನಚರಿ ಎಂಚ ಬೋಪುಂಡು ಕಾಂಡೆ 8 ಗಂಟೆ ಲಕ್ಕುವರ ಅತ್ತನಾಡ ಮೀನು ಒಲ್ಪರ್ದು ಬರ ನಾನು 4:30 ಗಂಟೆ ಲಕ್ಕುವ 5:30 ಗಂಟೆಗೆ ನಿಮ್ಮಜ್ಜಿ ಮುಲ್ತ ಪೋಪೆ ದಕ್ಕೆಗೆ ಕೊಡ್ಲಾಗ ದಕ್ಕೆ ಹೋದ ಅಲ್ತ ಮೀನು ದೆತ್ತೊಂದು ಬರ್ಪಾಗ ಏನು ದಕ್ಕೆ ಹಿಡ್ದು ಗಾಡಿ ಹಿಡ್ದು ತೊಂಬತ್ತದು ಗೊರ್ಪುಡು ಜತ್ತದು ಅಲ್ಪರ್ದು ತುಂಬೊಂದು ಬರ್ಪೇನೆ ವಾಪುರ ಇರು ಊರಿಗೆ ಪೋಪರಿ ಮೀನು ಯಾನು ಅವೇ ಗೊರ್ಪುರ ಬಂಡ್ಲಸಾಲ ಪಕ್ಕ ಅಲಾಯಿಗುಡ್ಡೆ ಪಕ್ಕ ನಡುಗುಡ್ಡೆ ಚಿಲಿಂಬಿಗುಡ್ಡೆ ಮಠದ ಬಯಲು ಗುರುಪುರದ ಆಸುಪಾಸು ಕಲ್ಲಕಲೆ ಮೆಂಚಿಪುರ ಅದೇ ಆಗುಬೇಕ ಇತ್ತ ಅಕ್ಕಲ್ನ ಇಲ್ಲಾಗಲ್ಲ ಗಾಡಿ ತಗೊಂಡು ಬರ್ಪೇರಿ ಮೀನ್ ಮಾರ್ರೆ ಅತ್ತ ಟೆಂಪೋ ಬರ್ಕೊಂಡು 2 ವೀಲರ್ ಬರ್ಪೇರಿ ಅಂಡ್ ಇತ್ತೆಲ್ಲ ಯಾಕುಬಾಕನ ಹಿಡ್ದೆ ಮೀನ್ ದೆಪ್ಪುನಕ್ಕಲ್ಲ ಪುಲ್ಲೆ ದೆಪ್ಪುನ ಪಂಡ ಯಾನ ದುಂಬುದೊಂಜಿ ಎನ್ನ ಸರ್ವಿಸ್ ಆರು ದುಂಬುದಾರ್ ಪಂದಿ ಮಲ್ತದೆ ದೆಪ್ಪು ಇರಕಲು ಆರು ದುಂಬುಡಿಂಚೆಲ್ಲ ಕಾನೊಂದು ಕುರೊಂದಿತ್ತೇರು ಆಲ ಇಂದೆಟ್ಟು ಆ ಪ್ರೀತಿ ವಿಶ್ವಾಸದಿದೆ ಎಂಡದೆ ತಂದುಲ್ಲೇರ ಸರ್ವ ಧರ್ಮದ ಮಾತ ಧರ್ಮ ಅವು ಜಾತಿ ಹಿಂದೂ ಅವು ಜಾತಿ ಮತ ಭೇದದ ಆಲಚ್ಚಿ ಯಾಕುಬಾಕ ಬಂಡ ಅಕಲೆ ಕೊಂಚ ಆಂಡವು ಕಾಸು ಉಪ್ಪಾಡು ಇಜ್ಜೆಂಡಲ್ಲ ಕುಲ್ಲಾಡು ಯಾನ ಮೀನು ಕೊರೊಂದುಲ್ಲ
ಲಾಸ್ಟ್ಗೆ ಕಾಸಿಜ್ಜ ಪುಲಿ ಮುಂಚೆ ಕನರ್ಲ ಹೆಜ್ಜೆ ಬಂದು ಕಾಸು ತೆತ್ತದ ಏನು 100 ರೂಪಾಯಿ ಕೊರ್ಪೆ ನಿಕ್ಕಲು ಎಲ್ಲಂಜೆ ಕೊರ್ನಾಗ ಕೊರ್ಲೆ ಅಂತ ಅಯ್ಯೋ ಅಯ್ಯೋ ಅಂಚೆಲ ಕೊರೊಂದು ಏನು ಬೇರೆ ಮಲ್ತಂದಿಲ್ಲ ತುಲೆ ಹಾಕುವಾಕ ಒಂಜಿ ಆತ ಮಲ್ಲ ಬುಟ್ಟಿಡ ಅವೇ ಆತ ಕೇಜಿ ಇಪ್ಪುಂಡು ಅವೇ ನೀರು ಆತ ಆ ಊರಿಗೆ ಪತಂ ಪೋಡಂಡ ಕಾರ್ಲ ಬಚ್ಚು ನೀರ್ನ ಕಾರ್ಲ ಬತ್ತದ ಮರ ನೆಸಂಟ ಅದು ಏನು 2 ತಿಂಗಳು ಉಲಾಯ್ಡ್ ಐತೆ ಒಂದು ಎಂಕುಲೊಂಜಿ ಪಾತ್ರಕ್ಕೆ ಏನು ಬತ್ತ ಬೆಳೊಂದಿತ್ತಿನ ಜೀವಗೋರ ಮುರನಿ మరి ಮಲ್ಲ ಒಂಜಿ ಪೆಟ್ಟು ಬೂರುಂಡು ಪೆಟ್ಟು ಬೂರುಂಡು ಒಂಜಿ 2 ತಿಂಗಳು ಇಲ್ಲದವಲೆ ಒಂಜಿ 3 ದಿನ ಸಿಟಿ ಹಾಸ್ಪಿಟಲ್ ಇತ್ತೆ 5 ಬಕ್ಕ ಅಲ್ಪಡ್ದಿಂದ ಅದು ಬಕ್ಕ ಕೈ ಕಂಬ ವಿನಾಯಕ ಅದ ನಮ್ಮರ್ದು ಮಲ್ತದೆ ಇತ್ತೊಂಚು ಕಂಪ್ಲೀಟ್ ಅಂತ ನಾನು ಇತ್ತ ಒಂಜಿ ವಾರ ಅಂಡೆ 2 ವಾರ ಅಂಡೆ ಬೇರೆ ಪಿದಾಡಿ ಶುರು ಆದ ಮತ್ತೆ ಆತ್ನಾಟ ಇಲ್ಲಡ ಇತ್ತ ದಕ್ಕೆ ಬೋದು ಮೀನು ಕನಪರು ಅವತ್ತಂದೆ ಯಾಕೆ ಬಾಕ ಅವೇನು ತುಂಬೊಂದು ಬತ್ತನಲ್ಲ ನಮ್ಮ ಮಾರ್ಕೆಟ್ ಆವಡ ಹತ್ತನ ನಮ್ಮ ಟೆಂಪೋ ತಕಲ್ಡ ಮೀಂದೆ ತೊನ್ನವಾಡಿ ಒಂಜಿ 10 ರೂಪಾಯಿಲ ಅಕ್ಲೇರ್ದು ಕಮ್ಮಿ ಎತ್ತಂದೆ ಯಾಕೆ ಬಾಕನ ಜಾಸ್ತಿ ರೇಟ್ ಇಜ್ಜಿ ಬಲ್ಪಿನ ಪಾತ್ರ ಜಾಸ್ತಿ ಅವೇ ಕಮ್ಮಿ 10 ರೂಪಾಯಿ ಕಮ್ಮಿ ಅನ್ನ ಇರ್ನ ದಿನದ ಪಾಡ್ಗೊಂದಿತ್ತಂದ ಆತೆ ದಂಕದಾಲ ಜಿಂಜದಾಲ ಬರ್ಚಿ ದಿನಕ್ಕೆ ಏತು ತಿಕ್ಕೊಂಡು ಆತ ಯಾವ ಅವಲಕ್ಕಲು ಮಾರ್ಕೆಟರು ಇಂದಟ್ಟು 200 ಮಾರ್ನಲ್ಲ ಎಂಕಲ 150 ರೂಪಾಯಿ ಎಂಕಲು ಕೊರ್ಪ ಎಂಕುಲ ಅವತ್ತಂತ ತೂಕದಾಲಜ್ಜಿ ಅಂದಾಜಿಡೆ ಕೊರ್ಪಿನಿ ತೂಕದಾಲಜ್ಜಿ ಅಲ್ಲ ಎನ್ನ ಅಂದಾಜಿಡೆ ಆಯ್ತು 100 ರೂಪಾಯಿ ಭೂತಾಯಿ ಬಾಟ್ಲೆ ಅಂದಾಜೆ ಪಾರ್ದು ಕೊರ್ಪಿನಿ ಇತ್ತೆ ಮುಟ್ಟಲ್ಲ ಎಂಕುಲು ಇರ್ನ ಆಸುಪಾಸು ಇರು ಪೋಪನಂಚಿತನ ಊರ್ದ ಕಳ್ಳ ಎಂಕುಲು ಕೇನೊಂದಿಪ್ಪ ಎಂಕುಲು ಯಾಕೋಬಾಕನ ಮೀನೆಂಚೆ 5 ವರ್ಷ ಅರ್ದಿಂಚನೆ ಎಂಕುಲು ತೆತ್ತೊಂದೊಂದುಲ್ಲಾರು ಬಾಕಿ ತಕಲ್ಡ ತಾಯಿ ತೆತ್ತೊಂದು ಸೇರ್ಕೊಂಡು ಅಂಡ್ ಯಾಕೋಬಾಕ ಮಂದಿನ ಚಿತ್ತನ ಮೀನು ಇತ್ತೆ ಮುಟ್ಟಲ್ಲ ಯಾಕೋಬಾಕ ಕುಮೆದಿನ ಮೀನು ಕನದು ಜೇರ್ಪನ್ಪಿನ ಪರಮ ಸತ್ಯ ಬನ್ನಗ ಇತ್ತದ ಕಾಲಗಾನಗ ಇನಿತ ಮೀನಿನ ಐಸ್ಬಾರ್ದು ಎಲ್ಲೆಗಳ ಮೀನು ಹೌದಲ್ಲಜ್ಜಿ ನಮ್ಮ ಆನೆ ಮಗ್ಗೇಡು ಬೊಕ್ಕ ಒರಿಂದ ನಮ್ಮ ಇಂದು ಕನಪೂಜ ಒಂಜೆ 100 ರೂಪಾಯಿದ ಮೀನನ್ನು 50 ರೂಪಾಯಿಗೆ ಕಮ್ಮಿ ಕೊಡ್ದು ಆನೆ ಖಾಲಿ ಮಲ್ಪ ಅವ ದೀದ ಮನದನ್ನ ಐಸ್ಬಾರ್ದು ಮಾರು ನಾವು ಸಂಗತಿ ಅಂಡಜ್ಜಿ ಅವು ಈತ ಎಲ್ಲಿ ಮಲ್ಲ ಬಟ್ಟಲ್ಲ ಅಂಚಿನ ಬೇರೆ ನೆಜ್ಜನ್ನ ಬೊಕ್ಕ ಕಾಸು ಇಜ್ಜಂಡಲ್ಲ ಪಾಪದಾಗಿ ಇಂಚನ ಕೊರಿಯರ್ಲ ಹೊಡೆದು ಬರ್ಪೆ ಇರೆಡ್ದಾಪುನಂಚಿತ್ತನ ಒಂಜಿ ದಾದ ಮುಖಾಂತರ ಇರೆಗೆ ತಿಕ್ಕುನು ಒಂಜಾತು ಪಾಲು ಐಟು ಒಂಜಾತು ಪಾಲು ಸಮಾಜಕ್ಕೋಸ್ಕರ ಕೊರ್ಪುನಂಚಿತ್ತನ ಮಾರಿ ಮಲ್ಲ ಮನಸ್ಸುದಾರಿ ಯಾಕುಬಾಕವನ ತಪ್ಪ ಒಂದು ಯಾಕುಬಾಕ ಇತ್ತೆ ಇರು ಉಪ್ಪುನು ನಮ್ಮ ಕೈಕಮದ ಪರಿಸರದ ಅಂಡಲ್ಲ ಗುರುಪುರಗಳು ಇರ್ಗಲ ಬಾರಿ ಅವಿನಾಭಾವ ಸಂಬಂಧ ಪಂಡ ತಪ್ಪ ಒಂದು ಇರು ಪುಟ್ಟಿದಿನ ಊರು ಅಲ್ಪ ಎನ್ನ ಪುಟ್ಟಿದಿನ ಊರು ಉಲಾಯ್ಬಟ್ಟು ಏನು ಪೊಪ್ಪ ಬೇರೆ ಒಂದು ನೆತ್ತ ಬೇರೆ ಹಚ್ಚಿ ಆರು ನಮ್ಮ ದೇವಸ್ಥಾನದಲ್ಲಿ ಪಂಚ ಅಂಗಡಿ ಇತ್ತಂಡ ಇಂದು ದೇವಸ್ಥಾನದಲ್ಲಿ ಪಂಚ ಅಂಗಡಿ ಇತ್ತಂಡ್ರಿ ಗೋಪಾಲ ಹೋಟೆಲ್ ಬಂದು ಆಯ್ತು ಈ ಮೇಟ್ ಒಂಜಿ ಎಲ್ಲೇ ಗೂಡ್ದ ಅಂಗಡಿ ದಿತ್ತಿತ್ತಾರ ಐಟ್ ಒಂಚೆ ಬೇರೆ ಮಲ್ತ ಹೋಯ್ತಾರ ಇರಿ ಮೀನ್ದ ವ್ಯಾಪಾರನೇ ಮಲ್ಪೋಡು ಬಂದು ದಾಯಿಗೆ ಒಂಜಿ ಯೋಚನೆ ಬರ್ತದೆ ಅಂಕ ಎಲ್ಲಿ ಪಂಡ ಒಂಜಿ ಮನಸ್ಸಾಂದ ತುಕ ಮೀನದ ಒಂಜಿ ಬೇರೆ ಪತ್ತಗ ಎಂಚಾಪನೊಂದು ಪಂಡ ಬೇಗ ಪತ್ತೆಯನ್ನ ಬೇಗ ಮಧ್ಯಾಹ್ನ 15-18 ಗಂಟೆದೊಳ ಎನ್ನ ವಹಿವಾಟ ಹಾಪುಂಡು ಬೇರೆ ಹಾಪುಂಡು ಬೊಕ್ಕ ಮನೆ ಬಂದ ರೆಸ್ಟ್ ಆತ ಐಕೆ ಬೋಳದ ಮೀನ್ತ ಒಂಜಿ ಕಸಬಗೆ ಜತ್ತಿ ನಾನು ಬೊಕ್ಕ ಬೇತದಲ್ಲ ಬೇಲ ಮಲ್ಪರ ಬಲ ತೀರೆಲ್ಲ ತೀರುಜಿ ಯಾಕೋ ಬೊಕ್ಕ ಶಾಲೆಗೆ ಎತ್ತಿನಟ್ಟ ಹೋಗ್ತಾರೆ ಶಾಲೆಗೆ 7ನೇ ಮಟ್ಟ ಮಾತ್ರ 7ನೇ ಮಟ್ಟ ಹೋಗ್ಯಾರ ಎನ್ಮನೆ ಕ್ಲಾಸ್ ಇಡೀ ಬಟ್ಟಿ ತುಂಬುದ ಇಜ್ಜಿ 7ನೇ ಹಿಂದೆಟ್ಟೆ ಶಾಲೆ ಬಿಡ್ತೇವೆ ಬೊಕ್ಕ ಹಿಂದೆ ಸ್ಟಾರ್ಟ್ ಮಾಡ್ತೀನಿ ನಾನು ಬೇರೆ ಸ್ಟಾರ್ಟ್ ಮಾಡ್ತೇನೆ ಯಾಕೆ ಬಾಕಾಗ ಕುಟುಂಬದ ಕುಲಾವಡ ಅತ್ತನ್ನ ನಿಕ್ಕಲ್ನ ಸಮುದಾಯದ ಕುಲಾವಡು ಒಂಜಾದ ಇತ್ತದ ಕಾಲಘಟ್ಟಡು ಆಯಾ ಮಲಮಲ್ಲ ಬೇಲೆಗೆ ಸೇರೋಡು ಅತ್ತನ್ನ ಆಯ ಕಲ್ಪೋಡು ಅಂಚಿತನವಾದ ಪಾತ್ರ ಬರ್ಪು ನಮ್ಮ ಕುಟುಂಬ ವರ್ಗಡವಾಡು ಅತ್ತನ್ನ ನಮ್ಮ ಸಮಾಜಡವಾಡು ಅಂಡ ಈರು ಸುರೂಕು ಬಟ್ಟಿ ಬತ್ತೊಂದು ಇಂಚ ಇಲ್ಲ ಪೋನಾಗ ಯಾಕೆ ದಾಯಗೆ ನಿಕ್ಕೊಂದು ಬರ ಎಂದಿಗ್ಲ ನಿಕ್ಕು ಬೇನು ದಾಲ ಅಂಚಿನ ದಾಲ ಪಾತ್ರ ಅಂಚಿನ ದಾಲ ಹೆಚ್ಚಿ ದಾಲ ಏರ್ಲ ಪಂತಜೇರ ಎಂಕೊಂಜಿ ಮನಸ್ಸಾಂಡ್ ಇಂದೆಟ್ಟ ಬೇರೆ ಮಲ್ಪಗ ಬಂದ ಮನಸ್ಸಾಂಡ್ ಬೊಕ್ಕ ಏರ್ಲ ಪಂತಜೇರ್ ಅದ ವಾ ಜಾತಿಲ ಪಂತಜ ಅಂಕ ನಿಕ್ ಇದೇ ಬೇತದಲ್ಲ ಬೇಲ ಮಲ್ಪೆರ ಬಲ್ಯ ಅಂದ್ ಏರ್ಲ ಪಂತಜೇರ್ ಆಂಡ ಎನ್ನೊಂಜಿ ಕಸಬೋಟು ಏನು ಇತ್ನೆಟ ಉಲ್ಲೆ ನಾನು ಬೊಕ್ಕದ ಪನೇರ ಪೂಜಿ ಇತ್ನೆಟ ದೆಟ್ಟೆ ಒಂಜಿ ಬೇರೆ ಮಲ್ತಂದ ಉಲ್ಲೆ ಇಂಗಳು ಇತ್ತೆಗ್ಲ ಕೇನು ಪಾತಿರದ ಬನ್ನಾಗ ಏತೆ ಅಕಲ್ನ ಇಲ್ಲ ಬರಿಟ್ ನಮ್ಮ ಟೆಂಪೋದ ಅಕ್ಕಲು ಹತ್ತಂಡ ಏತೆ ಮೀನ್ ಮಾರಕಲ್ ಪಾಡು ಆಂಡ ಏತೆ ಲೇಟ್ ಅನ್ನಲ್ಲ ಯಾಕೋ ಪಕ್ಕಗೋಸ್ಕರ ಕಾತೊಂದು ಪ್ರತಿ ಇಲ್ಲದ ಪೊಂಜೋಲ ಆವಡ ಒಂಜಿ ಪ್ರತಿ ಇಲ್ಲದ ಕಲ್ಲ ಒಂಜಿ ಜನಕ್ಕಲ್ನ ಒಂಜಿ ಒಂದು ಪ್ರೀತಿ ವಿಶ್ವಾಸ ಆತೆ ಅಕ್ಕಲ್ನ ಒಂಜಿ ಪ್ರೀತಿ ವಿಶ್ವಾಸ ಉಂಡಿ ಅಂಕ್ ಅವು ನಾನೆಲ್ಲ ನಾನು ಸೈಪನ ಬಿಡೋದು ದೇವರ ಅಕ್ಕಲ ನನ್ನ ಕೈ ಬುಡ ಇರ್ಪಂತ ಹೆಂಗೆ ಒಂಜಿ ವಿಶ್ವಾಸ ಉಂಟು ಖಂಡಿತ ಉಂಟು ಡ್ರೈವರ್ದ ವೃತ್ತಿ ಮನ್ಪುನಕ್ಕಲು ಗಾಡಿಗೆ ನಮಸ್ಕಾರ ಮನ್ಪೇರು ಕ್ಯಾಮರಾಡ ವೃತ್ತಿ ಮನ್ಪುನಕ್ಕಲು ಕ್ಯಾಮರಾಗೆ ನಮಸ್ಕಾರ ಮನ್ಪೇರು ಅಂಡ
ಯಾಕುಬಾಕ ಕಾಂಡೆ ಲಕ್ಕದು ಇದಕ್ಕೆ ಏನು ಮಲ್ಪನು ನೈಕೆ ಪನ್ನಿ ಸುರುಕಾದು ಇಂದು ಯಾಕುಬಾಕನ ದೇವೇರು ಬಣ್ಣದಪ್ಪ ಅಂದ ಯಾಕುಬಾಕ ಇದು ಬಾಕಿದಾಗ್ಲಿನ ತೂನಾಗ ಇರಗೆ ಇರ್ನ ಆರೋಗ್ಯದ ಬಗ್ಗೆ ದೃಷ್ಟಿ ಇದ್ದೀವಿ ಒಂದು ಗಾಡಿಡು ಮೀನು ಮಾರ್ಗ ಬಂದ್ಬಿನ ಯೋಚನೆ ಬೈಜ ಒಬ್ಬ ಎಂಕ ಫಸ್ಟ್ ಬರ್ತಿತ್ತಂಡು ಫಸ್ಟ್ ಬೇರೆ ಮಲ್ಪ ಬರ್ತೈತಂಡು ಬೊಕ್ಕ ನಾನು ಬೊರ್ಚಿ ನಾನೊಂಜಿ ಡ್ರೈವರ್ ಮಲ್ತಂಡು ಆಯನ ಕೂಡ ರಂದೋಡು ಕೂಡ ಆಯನ ಲೆಪ್ಪೋಡು ಬೊಕ್ಕ ಒಂಜಿ 4 ಗಂಟೆಗೆ 5 ಗಂಟೆ ಲಕ್ಕೋಡು ಆಗ ಒಂಜಿ ನಮ್ಮ ಆಗ ಇದು ಕೊರಪಿನ ಬೊರ್ಚಿ ಬಂದು ಯಾನ ಇಂಚೆನ ಸ್ಟಾರ್ಟ್ ಮಾಡ್ತೀನಿ ಇಂಚಕ್ಕೆ ಬೇಲೆ ಒಂಜಿ ಗಾಡಿ ಹಿಡ್ಕೊನಪ್ಪಂಡ ಆಯನ 4 ಗಂಟೆ 5 ಗಂಟೆ ಮೆನ್ಪೋಡು ಆಯನ ಬತ್ತೆ ಜನ ಇಜ್ಜಿ ಇರೆಗೆ ಡ್ರೈವಿಂಗ್ ಗೊತ್ತುಜ್ಜಿ ಹೆಂಗೆ ಗೊತ್ತಿಜ್ಜಿ ಯಾನ ಹೋಗ್ಲಿ ಒಂಜಿ ಆಕ್ಟಿವ್ ಸಣ್ಣ ಕಲ್ತದ ಜಾನ ಅಂಚೈನಟ್ ಯಾನ ಹಿಂದೆ ತರೆಟ್ಟು ತುಂಬಂದೇ ಬೇರೆ ಮಲ್ತೀನಿ ನಾನು ತರೆಟ್ಟು ತುಂಬೊಂದು ದುಂಬದ ಗಾಡು ಮಾತ ಒಂಜಿ ಅವು ಈರ್ ಪನ್ಲಕ್ಕನೆ ಒಂಜಿ ಆ 10-15 ವರ್ಷದ ದುಂಬು ಬರೋಂದಿತ್ತೀರಿ ಇಂಕ್ಲೆ ಮಾತ ಊರುಡ್ಲ ತೋಜೊಂದಿತ್ತೀರಿ ಒಂಜೊಂಜಿ ಬುಟ್ಟಿಡ್ಕೊಂಡು ಮೀನು ಮಾರಾಟ ಅಣ್ಣ ಇಜ್ಜಿ ಕಮ್ಮಿ ಅಂದುಂಡಲ್ಲ ಅಂದು ಸರಿ ಒಪ್ಪಾನು ಕಮ್ಮಿ ಅಂದುಂಡು ಅಂದರೆ ಎಂಕ ನಾನು ಜಿಂಜದ ನಾನು ಇಂದೆಟ್ಟೆ ಪೋದೆ ಎಂಟ ಮಲ್ಪನೊಂದು ಆತೆ ಒಂಜಿ నేను ತುಂಬಂದೇ పోదు ನಾನು ಎಂಟು ಮಲ್ಪನೊಂದು ಆತೆ ಒಂಜಿ ಆಸೆ ಯಾಕುಬಾಕ ಪುಟ್ಟುನಗನೆ మరి మళ్ళీ శ్రీమంత వర్గడు పుట్టిదినని చిత్తిన ಅತ್ತು ಈತ್ ನೆಟಲ ಬಂಗ ಮತ್ತು ಜೀವನ ಮಂದಿನ ಚಿತ್ರ ಯಾಕುಬಾಕ ಬಣ್ಣ ತಪ್ಪ ಬಂದು ಈ ಕಡೆರ್ನ ನಾವು ಸಂದರ್ಶನ ಆಪುನೇರು ತುಂಬ ಅವ್ರನ್ನ ಇಲ್ಲಗೆ ಅವರ ಪೊಗ್ಗುನಗಾರು ಪಾತಿರಿಯರ್ ಎನ್ನ ರಡ್ಡು ಜೋಕ್ಲಿಗೆ ಮದ್ಮೆ ಅಂತ ಕೊಡ್ತೀನಿಲ್ಲ ಈ ಬಟ್ಟೆಡಿ ಅವ್ನು ಮೀನು ಮಾಡ್ತಿದ್ದ ಆಯ್ತು ಅಂಚಾದು ಸಾಲನ ಮೂಲನ ಸಾಲ ಆತ ಗುರುಪ್ರಾರ್ದು ದಾಯಿಗೆ ಕೊಡ್ಲ ಇಡೆ ಕೈಕೊಂಬಂಚು ಬರ್ತಾರೆ ಕೊಟ್ಟದಕ್ಕೆ ಗಾಯಪಂಡ ರಡ್ಡೆ ಜೋಕುಲಿನ ಮದುವೆ ಮಲ್ತಾಯನ ಒಂಜಿ 10 ಲಕ್ಷ ಸಾಲ ಅಂಕ ಅಂಚೈನಟಿ ಅನ್ನ ಗುರುಪ್ರಾದ ಜಿಲ್ಲೆತ್ತಂಡೆ ಅವೇನು ಏನು ಒಂಜಿ 17 ಲಕ್ಷ ಕೊರಿಯಾನ ಕೊರ್ದು ಐಟೊಂಜಿ 10 ಲಕ್ಷ ಕೊರ್ದು ಬಕ್ಕೊಂಜಿ ಐಟೊಂಜಿ 2 ಲಕ್ಷ ಇಂದಕ್ಕೆ ಅಂಚೆ ಅಂಡೆ ಬಕ್ಕ ಒಂಜಿ 5 ಲಕ್ಷ ಕೊರ್ದು ಮುಲ್ಪ ಲೀಜು ಕೊಲ್ಲಿ ನಾನು ಈತ್ ವರ್ಷ ಬೆಂತಾರೆ ಅಂಡ್ ಯಾಕುಬಾಕಾಗ ಒಂದು ದಾಲ ಮಂದಿಚೇರ ದಾಲಚ್ ಯಾಕುಬಾಕಾಗ ತೆಗಿದೀನಿ ಪ್ರತಿ ಊರದ ಸರ್ವ ಧರ್ಮದ ಜನಕುಲ್ನ ಪ್ರೀತಿ ಸಂಪಾದನೆ ಅವು ನಮ್ಮ ಕೋಟಿಗೋರ್ನಲ್ಲ ತಿಕ್ಕಂದ ಯಾಕುಬಾಕ ನಮ್ಮ ಕೊರೋನಾದ ಪುರ್ತುಗು ಬರೀ ಬಂಗ ಬತ್ತಿನ ಚಿತ್ತನ ಪರಿಸ್ಥಿತಿ ಅಪಕ ಇಲ್ಲಡೆ ಇತ್ತೆ ಅನ್ಪೋತು ಅಪ್ಪ ಮೀನುಗಳ ಪ್ರತಿವರೆಗೂ ಇಲ್ಲದ ಬಿದೆ ಬರ್ರ ಬಾರಿ ಬಂಗ ಅಪಗ ಈ ರುಂದೇನೆ ನಮ್ಮದಿತ್ತಾರ ಅಪಗ ಒಂದು ಕೈಕೋರ್ನ ದಾದ ಅಲ್ಪ ದಾಲ ಕೊರೋನಾ ಆಕೆ ನಮ್ಮ ಇದು ಮಲ್ಪಡತ್ತ ಫೋಟೋಡತ್ತ ಅಂಚೆದಪ್ಪನಕ ನಮ್ಮ ಇಲ್ಲದ ಇತ್ತಿನೇನು ಆ ತಿಂಗಳು ಆ ಟೈಮ್ ಪೂರ ಜೀವನದ ಎತ್ತಂದು ಇದು ಪಾಸದ ಬರ್ತುಟ್ಲ ಪಾಸದ ಪೋಪೆ ಪಾಸದ ಬರ್ತುಟ್ಲ ಅತೆ ಪೋಪೆ ಒಂಜಿ ತಿಂಗಳದ ಉಪವಾಸದ ಬರ್ತುಟ್ಲ ಬಟ್ಟಿದ ಮುಂದೆ ಉಪವಾಸ ಕಾಣ್ಲಕ್ಕ ಪಂಡ ಈರ ಅಲ್ಪ ಐತೆ ದಕ್ಕೆಗೆ ಪೋನಾಗ ಈತ 40 ವರ್ಷದ ದಿಂಚಲ ಏರಡಲ್ಪ ಮೀನು ಮಾತ ಈರಲ್ಪ ಮೀನು ಪಂಡ ಸುಮಾರು ಕಂಪನಿ ಪೂರ ಉಂಡು ಅಕ್ಕಲ ಇದು ಪೂರ ಮಾತ ಪರಿಚಯ ಉಂಡು ಅಕ್ಕಲ ಪರಿಚಯದ ಎರಡು ಏನು ಮಲ್ತದೆ ಎಂಕ್ಲು ಮೀನು ದತ್ತದ ಪಾಲ್ ಮಲ್ಪನು ಎಂಕ್ಲು ಕೇನಿಯ ದಕ್ಕೆ ಇತ್ತೆಗ್ಲ ಯಾಕುಬಾಕ ಬನ್ಪಿನ ಪುದರ್ ಇತ್ತೆಗ್ಲ ಅಲ್ಪ ಬಾರಿ ಮೋಕೆಗ ಇರಿಮಂತ ಈತ್ ವರ್ಷದ ದಿಂಚಲ ಈರ ಅಕ್ಲೆ ಇರ್ದಲ್ಪ ಮೀನು ಅಂದ ದಕ್ಕೆ ಇತ್ತಲ್ಲ ಜನಕಲೆ ಎಂಡ ಬಾರಿ ಒಳ್ಳೆ ಸಾಮಾನ್ಯವಾದ ಪ್ರತಿದಿನ ಓಪುರ ಮೀನು ಉಪ್ಕೊಂಡು ಬಂಗುಡ ಕನಪೆ ಭೂತಾಯ ಕನಪೆ ಒಕ್ಕ ಬೊಲೆಂಜೀರು ಎಟ್ಟಿ ನಂಗು ಬೊಕ್ಕ ಪೂರ ಬೆರಕೆದ ಪೂರ ಪೂರ ಕನಪೆ ದುಂಬುದ ರೇಟ್ಗಳ ಇತ್ತೆದ ರೇಟ್ಗಳ ದಾದ ವ್ಯತ್ಯಾಸ ಉಂಟು ದುಂಬು 20 ರೂಪಾಯಿ ಕೊರ್ನಲ್ಲಿ ಭೂತ ಐತಿಕೊಂತೀನಿ ಇದ್ರ ಇತ್ತ ಯಾನೆ 20 ರೂಪಾಯಿ ಜಿತ್ತೆ ಇತ್ತೆಲ್ಲ ಕೊಡ 100 ರೂಪಾಯಿ 50 ರೂಪಾಯಿ ಆಂಡ ಯಾನೆ 30 ರೂಪಾಯಿಗೆಲ್ಲ ಹಾಕಿ ಅಂಡ ಕೊರ್ಪೆತ್ತ ಒಂಜಿ ಏರ್ಲ ದಾಲ ಇಜ್ಜಿ ಎಂಕಲೆ ಇಜ್ಜಿ ಕಾಸು ಇಜ್ಜಿ ಒಂಜಿ 30 ರೂಪಾಯಿದ ಕೊರ್ಲ ಬಂಡ ಕೊರ್ಪೆನ್ ಅತೆ 50 ರೂಪಾಯಿದೆಲ್ಲ ಕೊರ್ಪೆನ್ ಒಂಜಿ ಕಜ್ಜಿ ಪಾವಡೆ ತಿನ್ನಾಡ ಉದ್ದೇಶ ಆ್ಯಂಡ್ ಕುಡಂಜಿ ನಮ್ಮ ವಿಶೇಷತೆ ಅದಕ್ಕೆ ಏನಾಗ ಯಾಕುಬಾಕ ಇರಟ ತೊಟ್ಟೆ ಇತ್ತನಲ್ಲ ಪ್ರತಿ ಇಲ್ಲ ಪೋನಾಗಿ ರಕಲ್ಡ ಬಾಜನ ಕಂಡ್ರೆ ಬನ್ಪರ್ಗೆ ಬಾಜನಗೆ ಮೀನು ಬಾಡು ಅವಲಂತ ತೊಟ್ಟೆ ಇತ್ತನ ಬಾಜನ ಪತ್ತ ಬರ್ಪೇರು ಅಕಲೆ ಕೊರ್ಪೆ ಪಂಡ ತೊಟ್ಟೆಗೆ ಟಾಯ್ಪುರದೆಲ್ಲ ಕಮ್ಮಿ ಇರಬಲ್ಲ ಅದಕ್ಕೆಲ್ಲ ಅಂದಾಜು ಗೊತ್ತಾವಡತ್ತ ಈತ ಕೊರಿಯ ಅಂದ ಅವತ್ತಂದ ಒಂಚೂರು ಪರಿಸರದ ಬಗ್ಗೆ ಕಾಳಜಿ ಅಂದ ಲಾಸ್ಟಿಗೆ ನಮ್ಮ ಕೊರೋನಾ ಅಲ್ಪ ತక్కుವ ಆ ದೃಷ್ಟಿ ಇಟ್ಲ ಯಾಕುಬಾಕ ಯಾನಲ್ಲ ಪಂಡ್ನಕ್ಕೆ ಅಂತ ಅಪ್ಪೆ ನಿಕುಲೆ ಒಂಜಿ ಬಾಜನ ಕನ್ಲೆ ತೋಪು ಕನ್ಲೈಕೆ ಮೀನು ಬಾಡು ಐಟಮ್ ಏನು ಬಾರ್ದು ಕೊರ್ಪೆ ಅದೇ ಐಟಮ್ ಏನು ಬಾರ್ದು ಕೊರ್ಪೆ
ಯಾಕವಾಕ ಇರುತ್ತೆ ಮೀನು ಮಾರಂದು ಪುನಗ ಒಂಜಿ ವ್ಯವಹಾರ ಚೊರೆಪಾಟು ಪೂರ ಸಹಜ ಅಂಡ್ ಯಾಕವಾಗ ಇಂಚ ಮೀನು ಮಾರನವಾಗ ಅಂಚೂರು ಕಮ್ಮಿ ಮಾಡಲಿ ಇಂಚೂರು ಜಾಸ್ತಿ ಮಾಡಿ ಅಂಚೆ ಬರೋದಲ್ಲ ಚೊರೆ ಪನ್ಪುನದಲ್ಲ ಉಂಡ ಆಂಡ ಉಂಡು ಆಂಡ ಅಕ್ಕುಲೆ ಪನ್ಪೇರು ಆರು ಕಮ್ಮಿ ಕೊರ್ಪಜೇರು ಬಾಕಿ ದಕ್ಕಲು ಕೊರ್ಪಿನ ಆರು ಯಾಪಾಕುಲಾವು ಅಂಕಲು ದಯ ಚೊರ ಮಲ್ಪನು ಅಕ್ಕ ಚೊರ ಹೊಲ್ತಾರೆ ಎಡ್ಡತ್ತವು ಅಕ್ಕಲು ಆರು ಕೊರ್ಪೇರು ಅಲ್ಲ ನಮ್ಮ ಕಮ್ಮಿ ಕೊರ್ಪಜೇರು ನಂಗೆ 50 ರೂಪಾಯಿದಲ್ಲ ನಮ್ಮ ದೆತ್ತವನ 100 ರೂಪಾಯಿ ದೆತ್ತವನು ಮಾರ್ಕೆಟ್ ಪೋಟ 200 ರೂಪಾಯಿ ಕಮ್ಮಿ ಇಜ್ಜಿ ಮೀನು ಕಾಡಲಕ್ಕ ಎಂಕಲ್ಲ ಪೋಪ ಪೋದು ಅವು ಲಂಚನೆ ಎಂಕಲ್ಲ ಅಂತ ಇದು ಮಲ್ಪ ಚರ ಮಲ್ತನ ನಾನು ಮೂರು ಗಿರಕ್ಕಿಲಗೆ ಎಂಕಲು ಚರ ಮಲ್ತದ ಕೊರ್ಪುಜ ಗಿರಕ್ಕಿಲ ಮಾತ ಒಂಜೇತ ಕಷ್ಟ ಸುಖ ಅಂತ ಇತ್ತಿನಕುಲತ ಮಾತ ಅಂಚೆ ಬಂತ ಪಾಪದಾಗೆ ಮಾತ್ರ ಒಂಚೂರು ಅಕ್ಕೆಲ್ಲ ಒಂತ ರಿಯಾತಿರು ಕೊರ್ಪೆಯನ ಯಾಕವಾಕ ಇತ್ತ ಇರು ಇಲ್ಲ ಮೀನು ಮಾರಂದು ಪೋನಾಗ ಬಾಕಿ ತಗೋತ ಇಂಕ್ಲೆಗೆ ಅವು ಪ್ಯಾಂಕು ಅನ್ಪಿನ ಅವನ್ ಒಂದಕ್ಕೆ ಉಂಡು ಆರ್ನಕ್ಕೆ ಉಂಡು ಅಂಡ್ ಈ ರೀತಿ ಉಂಟಲ್ಲ ಅವೇನು ಪತ್ತೊಂದು ಬಾಯ್ಡೆ ಮೀನಿಂದ ಪನ್ಪಿನ ಮೀನು ಪಂಡ ಮುಲ್ಪ ಪಂಡ ಇಡೀ ಸುತ್ತಲ ಇಲ್ಲದಾಗಲಿಕ್ಕೆ ಉಂಟು ಅಂದಾಜು ಅಲ್ಪ ನೆರಕದಾಗಲೆ ಮೀನಿಂದ ಪಂಡ ಮಾತ ತೂಪೇರು ಯಾಕವಾಗ ಬತ್ತೇರ ಪಂಡ ಮೀನ್ದಾಗಲು ಮನಕಾಲಿ ಅವು ಹಾರ್ನ ಅಂತ ಬಾಕಿ ತಗೊಂಡು ಅಂದ್ರೆ ಎಂಡ ವರ್ಣಿಚ್ಚಿ ಬಾಕಿ ತಗೊಂಡ ವಾರನೆ ಪಾಡು ನಕಲು ಯಾನು ಇತ್ತು 40-42 ವರ್ಷ ವಾರನಿಜ್ಜಂದನೆ ಮೀರು ಮಾರುವ ಅದೇ ತುಲೆ ಹಾಕಬೇಕ ಈ ಜಾತಿ ಧರ್ಮ ಅವೇನು ಮಾತ ಮಲ್ದಿನಿ ನರಮನೆ ದೇವರಿಗೆ ಮಾತಿರ್ಲ ಒಂಜಿ ಈಗ ಸಾಕ್ಷಿ ಇರೋದಿಲ್ಲ ದಯವನಗ ಪ್ರತಿ ಇಲ್ಲದ ಅವನ್ ಸರ್ವ ಧರ್ಮದ ಪೊಂಜೋಲ ಆವಡ್ ಅತನ ಅಂಜೋಲ ಆವಡ್ ಏರೇ ಆವಡ್ ಯಾಕುಬಾಕ ಗೋರ್ಪಿನ ಚಿತ್ತನ ಮರ್ಯಾದೆ ದಾದೊಂಡುಲೆ ಇತ್ತೆಗ್ಲ ಕಮ್ಮಿ ಆತಿ ಐರಿ ಮುಸಲ್ಮಾನೆ ಆಡಮ ಮೀನ್ ದೆಪ್ಪರೆ ಬಲ್ಲಿ ದಾಲಜ್ ಇತ್ತೆ ಮುಟ್ಟಲ ಇತ್ತ ಮಟಲ ಯಾನ ಮೂಲ ಹೆಸರಾಂಟ ಅದು ಎಲ್ಲ ಇತ್ತನಲ್ಲ ಗಿರಾಕಿಲ್ ಫಾನ್ ಮಲ್ತಕ್ಕೆ ಏನೊಂದು ಇತ್ತೇರು ನಾನು ಎಂಚಲ್ಲಾರು ಹುಷಾರ್ಲಾರ ಮತ್ತೆ ಯಾಪ ಬರ್ಪಾರ ಮೇನು ಪಾತಂದು ಅವನಿ ಪ್ರೀತಿ ಮೋಕೆ ಎತ್ ಕಾಸ್ಕೊಂಡು ತಿಕ್ಕನ ತಿಕ್ಕು ಎಂಗ್ಲೆ ಬಾರಿ ಬೇಜಾರಣ ದಯಬನ್ನಾಗ ನೀ ಬೆನೊಂದಿತ್ತಿನ ಜೀವಾಗ ಇಂಚ ಆಂಡತ ಬಂದ್ಬಿಡ ಚಿತ್ತನ ಪಾತಿರಕ್ಕೆ ರಡ್ಡರ್ ತಿಂಗಳು ರಡ್ಡ ಉಲಾಯತ್ತ ಇತ್ತ ಬೋಂದುಲ್ಲರ ಮೇಲೆ ಇತ್ತ ಒಂಜಿ 2 ವಾರ ಅಂಟ ಪೈರ ಶುರುವಾದ ಅಂತ ಕಂತದಂಚೆ ಖರ್ಚಿಗೆ ಒಂಜಿ ಅವಡತ್ತ ಅಂಚ ಐಟೆ ಜೀವನ ಮಲ್ತಂದು ಏತು ವರ್ಷ ಅಂಡು ಯಾಕುಬಾಕ ಇರೇಗಿ ಎಂಕಿತ್ತ ಸಾಧಾರಣ 58 ವರ್ಷ ಅಂಟು 51 ವರ್ಷ ಯಾಕುಬಾಕ ಇರ್ನ ಬೇರದ ಬಗ್ಗೆ ಅವಡ ತಂದಾಂಡ ಇರ್ನ ಈ 40 ವರ್ಷದ ಮೀನು ಮಾರನಂಚಿತನ ಕತೆ ಅವಡು ಕುಡೂರಿಗೆ ಪಟ್ಟು ನೋಡು ಆಯ್ತು ಒಟ್ಟಿಗೆ ಯಾಕುಬಾಕ ಕುಡೂರಿಗೆ ಮಾದರಿ ಅವಡು ಬಂದ್ಬಿಡ್ಚಿತ್ತ ಎಲ್ಲಿಯ ಪ್ರಯತ್ನ ಎಂಕಲ್ನ ಆತ್ರೆ ಹಿಂಕಲ್ನೆಲ್ಲ ಶುಭಾಶೀರ್ವಾದ ಆತೇಪುನ್ ಯಾಕುಬಾಕ ಸರ್ವ ಧರ್ಮದ ದೇವೇರ್ನ ಆಶೀರ್ವಾದ ಅನುಗ್ರಹ ಆತುಂಡು ಇರ್ನ ಮಿತ್ತೆ ಸದಾಕಲ ಇಂಚನೆ ಪಡಿ ನನ್ಲ ದೇವೇರು ಶಕ್ತಿ ಏದು ಮುಟ್ಟು ಕೊರ್ಪೇರ್ತುಲೆ ಆತ ಮುಟ್ಟಲ್ಲ ಬೆನಂದಪ್ಪ ಕಡೆ ಕಾದು ಇರಡ ಮೀನ್ ದೆತ್ತೊನ್ನಕ್ಲಿಗೆ ಅವಡ ಅತ್ತನ್ನಾಂಡ ನಮ್ಮ ತೂಪಿನ ವೀಕ್ಷಕರಿಗೆ ಈ ರಡ್ಡು ಪಾತಿರ ದಾದ ಪಟ್ಟೊನ್ನು ವರೀರು ವೀಕ್ಷಕ ಪನ್ಪಿನಂಚಿನ ಆಕಲ ಮೀನು ದೆತ್ತೋನು ಬೇರೆ ಅಂಡ ಕಾಸು ಕೊಡ್ತು ಮೀನು ದೆತ್ತೋನು ಬೇರೆ ಕಾಸು ಇಜ್ಜೆ ಪಂಡಲ ಯಾನು ಮೀನು ಕೊರ್ಪೆ ಕಾಸು ಇಜ್ಜಿ ಎಲ್ಲಂಜಿ ಕೊಂಡಲ ಯಾನು ಕೊರ್ಪೆ ಬಕ್ಕ ತಿಂಗೋಲದ್ದು ಬುರ್ದು ಕೊರ್ಪಂಡಲ ಯಾನು ಕೊರ್ಪೆ ಬಕ್ಕ ಅವು ಇಲ್ಲಡೆ ಪುಲಿ ಮುಂಚಿ ದಾಲ ಕನ್ನರಜ್ಜಿ ಪಂಡ ಮೀನು ಕೊಡ್ದಲ್ಲ ಯಾನು ಕಾಸು ಕೊರ್ಪೆ ಅವು ಲಾಭ ಎನ್ನ ಇದುಂಡು ಇನ್ನಿತ್ತರ ಎಲ್ಲ ತಿಕ್ಕೊಂಡೊಂದೊಂಜಿ ಎಂಕಲೆ ಕೊಂಚ ಆಸೆ ಉಂಡು ಅಕ್ಕಲು ಕೊರಂದ ಕುಲ್ಲಾಯರು ಬಂದು ಎಂಕಲೆ ಕೊಂಚ ಒಂದು ಅಕ್ಕಲ ವಿಶ್ವಾಸ ಉಂಟು ಆ ವಿಶ್ವಾಸ ಕೊರ್ಪಿನ ಮತ್ತೆ ಈ ದಿನೊಟ್ಟೊಂಜಿ ಏತು ಇಲ್ಲಾಗ ಪೋಪರು ಯಾನಂಜಿ 40-50 ಇಲ್ಲ ಮುಟ್ಟ ಆಪುನ ಎಂಕ 50 ಮುಟ್ಟ ಆಪು ಇಲ್ಲಿ ಕುಡ್ಲಾರ್ದಿಡೆ ಗುರುಪ್ರಾಬನ್ನ 5 ಗಂಟೆ ಅವನು ಕಂಡೆ ಸಾಧ ಯಾನ ಮಲ್ತಡ್ದು 6 ಗಂಟೆ ಬಿದ್ದಾಡುವೆ ಗುರುಪ್ರಬಣ್ಣಗ 8:15 8:20 ಆಪನು 8:20 ಒಂದು 11-11 ಮುಟ್ಟ 11 11 ತವಲ ಎನ್ನ ಪೇರಾಪ್ 40 ಇಲ್ಲ ಪೋದು ಪೋದ ಪೇರಾಪ್ ಮಲ್ಲ ಮಟ್ಟದ ಲಾಭ ದಿಕ್ಕೋಡು ಅತನ ಮಲ್ಲ ಕಾಸಾವಡು ಬಂದಿತ್ತಂಡ 4 ವರ್ಷ ಯಾಕುಬಾಕ ಏತೆ ಕಾಸು ಮಲ್ತದಲ್ಲಿ ಅವೇ ಮಾತ ಪನ್ಪೇರು ಈರು ಆನೆ ಇಂಚೆ ಬಂದು ನೆಟ್ಟೆ ಉಲ್ಲಾರಿ ಇರು ಬಾಕಿ ದಾಖಲು ಮೀನು ಮಾರ್ತದೆ ಆದಾಲ ಮಲ್ತೇರು ಅಂದ್ರೆ ಎಂಕ ಬರ್ತಿ ದೇವೇರು ಏತು ಕೊರ್ಪೇರ ಆತ್ ಕೊರ್ನಯ ಒಂಜಿ ಜೀವನ ಗೊಂಜಿ ದಾಲ ಕಮ್ಮಿ ಜಾತೆ ಪಂಡ ಎಂಕ ಆನುಲೆ ಇರ್ಲ ಇಜ್ಜೆ ರಡ್ಡು ಪೊಣ್ಣುಲೆ
ಪುಣ್ಣಲ್ಲಿ 2 ಮದ್ದೆ ಯಾನ್ಲ ಆಲಾರ ಡೇಜಾನ ಉಪ್ಪುಂಡು ಕೊರ್ನ ಯಾವ ಬಂದು 5 ಎಟ್ಟೆ ಉಲ್ಲ ಅಂತ ಐಟು ತಿಕ್ಕೆನಾತ ಯಾವ ಒಂದು ಯಾಕುಬಾಕ ಇರ್ನ ಎಕ್ಸ್ಪೀರಿಯನ್ಸ್ ಆದಲ್ಲ ಎಂಕ್ಲಿಗೆ ಜಾತಿಚ್ಚಿ ಸರಿ ಸರಿ ಅಂಡ ಇರೇನು ಏತ್ ಜನ ವೇದಿಕೆ ಗುರುತಿಸಿದಾರೆ ಎಂಗ್ಲಿಗೆ ಗೊತ್ತಿಜ್ಜಿ ಯಾರಲ್ಲ ಕ್ಯಾಮರಾ ಬರ್ತದೆ ಇರನ ಬಗ್ಗೆ ಪಾತಿರ್ತಾರೆ ಎಂಗ್ಲಿಗೆ ಗೊತ್ತಿಜ್ಜಿ ಅವನಾಗ ಸಾಮಾನ್ಯ ಜನಕ್ಕುಲ್ಲೊಟ್ಟಿಗೆ ಇರುಪ್ಪುನಾರು ಅದು ಎಂಕಲ್ನ ಆಸೆ ಆದವನಾಗ ಯಾಕುಬಾಕ ಸಾಮಾನ್ಯ ಜನಕ್ಕುಲ್ಲ ಒಂದು ಜಾತಿ ಜನಕ್ಕೇ ಪರಿಚಯ ಆವಡ್ ಪಂಚಿತನ ಎಂಗಲ ಎಲ್ಲೇ ಪ್ರಯತ್ನ ಈ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಮುಖಾಂತರವಾದ ಯಾಕುಬಾಕ ಎಲ್ಲೇ ಹುಡುಗರೆ ಮಲ್ಲ ಮನಸ್ಸು ಸ್ವೀಕಾರ ಮನ್ಪರ ಮನ್ಪಂಚಿತನ ನಂಬಿಕೆ ಎಂಕ ಓಲ ಆಪಡು ನಮ್ಮ ಐಟ್ ದಾಲೆಂದು ಇಚ್ಚಿ ಬಲ್ಲಜಿ ಬಲ್ಲಜಿ ನಾನು ಈತಿಯಲ್ಲಿ ಹಿಡ್ದು ಈತ ಮಲ್ಲ ಮಟ್ಟ ಬೇರೆ ಮಲ್ ತಂದಿಲ್ಲ ಆಂಡ ಎನ್ನ ಕಷ್ಟನು ಏರ್ಲಕ್ಕೇನಾರ ಏರ್ಲ ಇತ್ನೇಟ ಕೇಂದಿದ್ದೀರ ಆಂಡ ನಿಕ್ಕಲು ಕೇನಾರ ಬರ್ತಾರ ತೆಂಕೊಂಜಿ ಭಾರಿ ಸಂತೋಷ ದೇವರ ನಿಕ್ಕಲನ್ನು ಎಡ್ಡ ಮಲ್ಪಾಡು ಥ್ಯಾಂಕ್ ಯು ಒಂದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಇನ್ನಿತ ಎಪಿಸೋಡ್ ಮೀನ್ದ ಬೇರದ ಯಾಕುಬಾಕನ ಕತೆ ನಿಕ್ಕಲು ಕೇನ್ಯಾರು ನಿಕ್ಕಲ್ನ ಉರುಡ್ಲ ಇತ್ತೆಲ್ಲ ಇಂಚನೆ ಮೀನು ಅದ ಬಟ್ಟಿನ ತುಂಬ ಒಂದು ಮಾರು ನಕಲು ಮಸ್ಸನ ಉಪ್ಪೇರು ಅಂಚ ಅದು ಅಕಲ್ನಲ್ಲಿ ಒಂಜಿ ಪುದರ್ನು ಎಂಗಲ ಕಮೆಂಟ್ ಬಾಕ್ಸ್ ಇಟ್ಟು ಪಾರ್ದು ಒಂಜಿ ಅಭಿನಂದನೆ ಅಕ್ಲೆಗ್ಲ ಈ ಪೊರ್ತು ನಿಕ್ಕಲು ಸಂದಾಯಿತ ಮಲ್ಪಲೆ ಬಂದ್ಬಿಡ್ತಾರೆ ಪಾತಿರನ್ನು ಬಂದು ನನ್ನ ದುಂಬುದ ಎಪಿಸೋಡ್ ಕೊಡೊಂಜಿ ನಮ್ಮ ಆ ವಿಶೇಷತೆದ ಬಗ್ಗೆ ಏರಾಂಡಲೂರಿ ಸಾಧಕನ ಬಗ್ಗೆ ಆತನಾಡ ಕಾರ್ಮಿಕದ ಜಾಗದ ಬಗ್ಗೆ ಕುಡೋರ ನಮ್ಮ ತಿಕ್ಕಗ ಆತನಾಟ ಮಾತಿರಲತ್ತು ಒಂದು ಪುಲ್ಲೆ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್ ಜೈ ತುಳುನಾಡು.